ಹಳ್ಳಿಮದ್ ಯೂಟ್ಯೂಬ್ ಚಾನಲ್ ತೂವೊಂದುಪ್ಪುನ ಮಾತ ಜನಕ್ಲೆಗ್ಲ ಸೊಲ್ಮೆಲೆನ್ ಸಂದಾವೊಂದು ಇನಿಯಾನು ಬಚ್ಚೆಯದ ಬಗ್ಗೆ ಪನೊಂದುಲ್ಲೆ. ಬಚ್ಚೆಯ ದುಮ್ಮುದ ಕಾಲೊಡ್ದಿಂಚಿ ಬೆಳಕೆಡು ಉಂಡು. ಮನಸ್ ಆಯಿ ಬೊಕ್ಕ ಬಚ್ಚೆಯ ತಿನ್ಪುನ ಕ್ರಮಲ ಉಂಡು. ಎಂಚಿನ ಎಡ್ಡೆ ಕೆಲಸ ನಡಪೊಡು ಆಂಡಲ ಬಚ್ಚೆಯ ಮುಖ್ಯವಾದ ಬೋಡು. ಬಚ್ಚೆಯಡು ಪ್ರೋಟೀನ್, ಕಬ್ಬಿಣ, ವಿಟಮಿನ್ ಸಿ, ವಿಟಮಿನ್ ಬಿ ಇಂಚಿನ ಮಸ್ತ್ ಅಂಶ ಉಂದೆಟು ಉಂಡು. ಇತ್ತೆ ಬಚ್ಚೆಯದ ಉಪಯೋಗ ತೂಕ ಒಂದು ನಮನ ಅಸಿಡಿಟಿ ಕಮ್ಮಿ ಮಲ್ತು ಜೀರ್ಣಕ್ರಿಯೆ ಸಮವಾದ ಸಹಾಯ ಆಪುಂಡು. ಒಣ ಕೆಮ್ಮು ಇತ್ತಂಡ ಬಚ್ಚೆಯನ್ನು ಅಗ್ಗಿದು ತಿಂಡ ತೆಮ್ಮ ಕಮ್ಮಿ ಆಪುಂಡು. ಶ್ವಾಸಕೋಶಗ್ ಸಂಬಂಧಪಟ್ಟಿನ ಸೀಕಗ್ ಒಂದು ಎಡ್ಡೆ ಮಲ್ತು. ಮಂಡೆಬೇನೆ ಇತ್ತಂಡ ಬಚ್ಚೆಯದ ಪೇಸ್ಟ್ ಮಲ್ತು ಮುಂಡಗ್ ಪೂಜಿಂಡ ಮಂಡೆಬೇನೆ ಕಮ್ಮಿ ಆಪುಂಡು. ನಮ್ಮ ಜೀವಗ್ ಉಷ್ಣ ಆದಿತ್ತಂಡ ಬಚ್ಚೆಯ ತಿಂಡ ಉಷ್ಣ ಕಡಿಮೆ ಆಪುಂಡು. ಬಂಜಿಡ್ ಜಂತು ಹುಳ ಆದಿತ್ತಂಡ ಬಚ್ಚೆಯನ್ನು ತಿನ್ನೋಡು ಅದಗ ಜಂತು ಹುಳ ಬಂಜಿಡ್ ಸೈಪುಂಡು. ನಿಕ್ಲೆಗ್ ಬಡವು ಆವೊಂದು ಇತ್ತೀಚಿಡ ಒಂಜಿ ಬಚ್ಚೆಯನ್ನು ಅಗ್ಗಿದು ತಿಂಡ ಸಮಯಗ್ ತಕ್ಕ ಬಡವು ಆಪುಂಡು. ಬಚ್ಚೆಯನ್ನು ದಿನಾಲ ತಿನ್ನೊಂದು ಬತ್ತಂಡ BP ಇತ್ತಂಡ ಕಂಟ್ರೋಲ್ಗ್ ಬರ್ಪುಂಡು. ಹರಳೆಣ್ಣೆಗ್ ಬಚ್ಚೆಯದ ರಸ ಪಾಡದು ಗಾಯದ ಮಿತ್ತು ಪಾಡಂಡ ಗಾಯ ಬೇಗ ಮಾಜುಂಡು. ಗಾಯ ಬೇನೆ ಆವೊಂದು ಇತ್ತಂಡ ಬಚ್ಚೆಯನ್ನು ಕಟ್ಟದು ಬೇನೆ ಕಮ್ಮಿ ಆಪುಂಡು. ಬಚ್ಚೆಯನ್ನು ಫೇಸ್ ಪ್ಯಾಕ್ ಆದ ಯೂಸ್ ಮಲ್ಪೊಲಿ. ಬಚ್ಚೆಯದ ರಸ ಗೆತ್ತದು ಎಣ್ಣೆ ಬೆಚ್ಚ ಮಲ್ತು ದಿನಾಲ ಮಂಡೆಗ್ ಪಾಡಂಡ ಕೂಜಲು ಎಡ್ಡೆ ಬರ್ಪುಂಡು. ಮದ್ರದ ಬಗ್ಗೆ ನನಲಾತ ಮಾಹಿತಿ ಕೊಟ್ಟ ಮಾತ ಜನಕ್ಲೆಗ್ಲ ಸೊಲ್ಮಿ.